ಸೋಲ್ಮೇಲು ತುಳುನಾಡು ಯಾನಿಕ್ಲೆನ ಪ್ರಶಾಂತ್ ಸಿಕ್ಕೆ ನಮ್ಮ ತುಳುನಾಡಿನ ನಮ್ಮ ಪಂಚವರ್ಣದ ಪುಂಚದ ಮಣ್ಣೆಂದು ಪಂಡ ಈ ತುಳುನಾಡದ ವಿಶೇಷತೆ ದಾದಂದು ಪಂಡ ಆಟ ಕೋಲ ನಾಗ ತಂಬಿಲದಂಚಿಂದ ಸಾರ ಸತ್ವದ ಬದುಕು ನಮ್ಮ ತುಳುವ ಮಣ್ಣಿನ ಅಡಕವಾದುಂಡು ಇಂಚಿನ ತುಳುನಾಡು ಯಕ್ಷಗಾನನ ನಮ್ಮ ಶ್ರೀಮಂತ ಆನಂದದ ಕಲೆ ಎಂದು ಪಂತ ಅಂಡ ಇನಿಕಾನಗ ಈ ನಮ್ಮ ತುಳುನಾಡದ ಯಕ್ಷಗಾನ ತುಳುನಾಡಿನ ಬುರ್ದು ಕಡಲ ಆಯರ ದಾಂಟದು ಪ್ರಪಂಚ ಮುಟ್ಟಿದಿನಂಚಿನ ಮಮಲ್ಲ ಒಂಜಿ ಶ್ರೀಮಂತ ಕಲೆ ಅದು ಬುಲೆದಿನ ಇಂಜಿತಿನ ಯಕ್ಷಗಾನ ರಂಗಸ್ಥಳದ ಒಂಜಿ ಬೊರ್ಲ ಬೊಲ್ಪುದ ಎರಿಟ್ ಕಲಾವಿದರ್ನ ಚಾತುರ್ಪಡು ಪುರಾಣದ ಕಥೆಗಳನ್ನ ಆದುಪ್ಪಡು ಒಂಜಾತ್ ಸಾಮಾಜಿಕ ಕಥೆಗಳನ್ನ ನಮ್ಮ ಎದುರು ಕೊರ್ದು ಯಕ್ಷಗಾನನ ರಾತ್ರಿದ ಪಗೆಲು ಮುಟ್ಟ ನಮ್ಮ ಕಣ್ಣು ಕೆಬಿ ಮನಸ್ಸಿನ ಜಿಂಜಾನಂಚಿನ ಬೇಲೆ ಯಕ್ಷಗಾನ ಅನ್ಕೊಂಡು ಅಂಡ ಯಕ್ಷಗಾನ ಪನ್ಪುನವು ನಮಕ್ ರಂಗಸ್ಥಳ ತುನಗ ಏತು ಪೊರ್ಲು ತೋಜುನ ಆ ಯಕ್ಷಗಾನ ಸುರುವಾಪುನೇರ್ ದುಂಬು ಐತ ಪಿರವ್ದ ಬದುಕು ಐತ ಪಿರವ್ದ ಬೇಲೆ ನಿಜವಾಗ್ಲೂ ನಮ್ಮ ಏರಿಯಾಗ್ಲ ಹೆಚ್ಚಿನಕ್ಲೆ ಗೊತ್ತುಪ್ಪಂದು ಆ ಪಿರವ್ಡು ಆ ರಂಗಸ್ಥಳ ಪಾಡ್ನ ಅದುಪ್ಪಡು ಅತ್ತಂಡ ಆ ಕಲ್ನ ಟೆಂಟ್ ಪಾಡ್ನ ಅದುಪ್ಪಡು ದೇವರನ್ನ ಉಜ್ಜಾಲ ತಯಾರು ಮನ್ಪನ ಅದುಪ್ಪಡು ಇಂಚಿನ ಬೇತೆ ಬೇತೆ ಮರ್ಗಿಲ್ಲಿ ಕೆಲಸವನ್ನು ನಡಪುನ ಮಸ್ತು ಜನ ತೋಜಂದಿನ ಕೈ ಅದು ಬೆಳೆದು ಯಕ್ಷಗಾನ ಸಾಮಾನ್ಯವಾದ ನಮಕ್ ಕಲಾವಿದರು ನೊಂಜಾತು ಪೊಲಬುಪ್ಪುನ ಅಂಡ ಆ ಕಲಾವಿದರು ಮೆನ್ಕೊಡ ಅಂಡ ಐತ ಬಿರೋಡು ಬೆನ್ಪಿನಂಚಿದ ಕೈಲವ್ಯತ್ತವಲ್ಲ ಇನಿ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮದ ನಿಕ್ಲೆಗೆ ಯಾನು ಯಕ್ಷಗಾನದ ಪಿರವ್ದ ಒಂಜಾತ್ ಬದುಕನ್ನು ತೂಪೇರವಿಲ್ಲ ಐಕ ಬೋಡದ ಯಾನ ಬೈದೆ ನಮ್ಮ ಕುಲ್ಲಾಯಿಡುಪ್ಪನಂಚಿನ ವಿಷ್ಣುಮೂರ್ತಿ ದೇವಸ್ಥಾನದ ಪರಿಸರ ನಡಪನಂಚಿನ ಕಟೀಲು ಮೇಲದ ಶ್ರೀ ದೇವಿ ಮಹಾತ್ಮೆ ಬಂದ ಪ್ರಸಂಗದ ಜಾಗೆಗೆ ಬೈದೆ ದೇವಿ ಮಹಾತ್ಮೆ ಪನ ನಿಕ್ಲೆ ಗೊತ್ತು ಸಾಮಾನ್ಯವಾದ ಗೆಂಪುಗು ತಿಕ್ಕಂದಿನಾತು ಪ್ರದರ್ಶನ ದೇವಿ ಮಹಾತ್ಮೆ ಇನಿ ಕಾಲಗಾವುಂಡು ಅವಿಯತ್ತೋ ಜನ ಭಕ್ತಾಭಿಮಾನಲಿನ ಪರಕ್ಕೆದ ರೂಪದ ಈ ಆಟ ಗೊಬ್ಬಂದುಲ್ಲೇರು ಒಂಜಿ ಕಾಲ ಎಂಚೆತ್ತಿನ ಬಂದ ಯಕ್ಷಗಾನ ಎನ್ಮದಿನ ವರ್ಮದಿನ ದೇವಿ ಮಹಾತ್ಮೆ ಗೊಬ್ಬದಿನ ಕುಲ್ಲ ಉಲ್ಲೇರಿಗೆ ಅಂಚಿತ್ತಿನಲ್ಪ ಇನಿ ಕಾನಕ ಕಾಲಗು ತಕ್ಕ ಬದಲಾವಣೆ ಆದ ಒಂಜಿ ದಿನ ಅಟ್ಟಿತ್ತಿನ ಅವು ಇತ್ತ ಕಾಲಮಿತಿ ಆದ ರಾತ್ರಿ ಹಾಜರಿರ್ದು ಒಂಜಿ ಪದ್ರಾಡ ಒಂಜಿ ಗಂಟೆ ನಡಪಂಚಿನ ಸ್ಥಿತಿಗಳ ನಮ್ಮ ಬೈದ ಆಂಡ ಯಕ್ಷಗಾನದ ಪಿರವದ ಬದುಕು ಆ ರಂಗದ ಪಿರವದ ಉಪ್ಪನ ಆ ಬೇನೆ ಬೇಸರ ತೂಪನ ಪ್ರಯತ್ನ ಯಾನಿ ಮನ್ಪೆ ಬಲೆ ತುಲೆ ನಮ್ಮ ಉಲೈ ಬರ್ನಗ ಬರೀ ಪೊರ್ಲುಡು ಒಂಜಿ ರಂಗಸ್ಥಳ ತಯಾರಾದುಂಡು ದೇವಿ ಮಹಾತ್ಮೆ ಪನ್ಪನ ಪ್ರಸಂಗ ನಿನಿತ ದಿನಕ್ಕೆ ಈ ರಂಗಸ್ಥಳ ಗೊಬ್ಬತ್ತೋಜಾರಂಡೇರು ಸಾಧಾರಣವಾದ ಕಟೀಲದ ಆಟನಾಗ ಈ ರಂಗಸ್ಥಳನು ದೇವಿ ಮಹಾತ್ಮೆಗೆ ಬೋಡಾದು ಬರೀ ಪೊರ್ಲುದ ಪುರ್ಪುಲೇನು ಮಾತ ಗೋಡಿಯಾದು ಬರೀ ಪೊರ್ಲುದ ಅಲಂಕಾರ ಮಲ್ಪೇರು ಐಟ್ಲ ವಿಶೇಷವಾದ ದೇವಿ ಮಹಾತ್ಮೆ ಪ್ರಸಂಗ ಪನ್ನಗ ಐಕ ಆ ತೂಂಗುನ ಉಜ್ಜಲದಾದ ಪನ್ಪ ಅವಲ ನಮಕ್ ಬೋಡು ಬಲೆ ಅವೆಲ್ಲ ನಿಕ್ಲೆಗೆ ಏನೇನು ತೂಪವೆ ಐತ ಒಟ್ಟಿಗೆ ತುಳಂಜಿ ರಂಗಸ್ಥಳ ಪನ್ನಗ ಆ ಬೊಲ್ಪುದ ಆ ನಮ್ಮ ಮಿನಿಚರ್ದಾದ ಪನ್ಪ ಇಲ್ಲೆಲ್ಲ ಬೊಲ್ಪುಲೇನು ಮಾಡು ಆ ರಾತ್ರಿದ ಪೊರ್ತು ಆ ಯಕ್ಷಗಾನ ತೂಪುನೇ ಬಾರಿ ಪೊರ್ಲು ಆ ಪಿರೌಡು ಐಕ ಪಾರ್ದಿನ ಪರದೆಡು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದ ದಶಾವತಾರ ಯಕ್ಷಗಾನ ಮಂಡಳಿ ಪನ್ಪನ ಆ ಪೊಲಬುದ ಒಟ್ಟು ಆ ಏತನೇ ಸೆಟ್ ಪನ್ಪುನೇನು ಅಲ್ಪ ಸಂಖ್ಯೆ ಪಾರ್ದಿಪ್ಪೇರು ಒಂಜೊಂಜಿ ಸೆಟ್ ಇದು ಮುಂಜಾನೆ ಸೆಟ್ ಇನ್ನಿತ ನಾಟಕ ಬಂದುಂಡು ಇದೊಟ್ಟಿಗೆ ಈ ರಂಗಸ್ಥಳಡು ನಮ್ಮ ರಥದ ಪನ್ಪ ಸಿಂಹಾಸನದಾದ ಪನ್ಪ ಅವಿನದಿದ್ದು ತಯಾರಾದ ರೀತಿ ತುಲೆ ಇಂದು ಕಟೀಲು ಮೇಳದ ಸಿಂಹಾಸನ ರಥ ಅಂದ ಪನ್ಪ ಇನಿಕನಗ ಯಕ್ಷಗಾನ ಬೇತೆ ಬೇತೆ ಸ್ವರೂಪ ಪಡೆನಲ್ಲ ಒಂಜಾತಿ ಮೇಳಲು ಸಿಂಹಾಸನದ ಬದಲಾವಣೆ ಮಂತ್ರಲ್ಲ ಕಟೀಲು ಮೇಳ ತನ್ನ ಪರಂಪರೆದಾದ ರಥ ವಾ ದೇಕಿನಿಕುಲು ತೋಂದುಲ ಒರುನು ಒರಿತೊಂದು ವೈದ್ಯರು ಅಂಚನೆ ಹಿಮ್ಮೇಳಗು ಬೋಡ ನಂಚಿನ ವ್ಯವಸ್ಥೆ ಎಲ್ಲ ತಯಾರದುಂಡು ಅಕ್ಲೇಗ ಕುಲ್ಲು ನಂಚಿಂದ ಅಕ್ಕಲ್ನ ವೇದಿಕೆ ತಯಾರದುಂಡು ಭಾಗವತಿಯರ್ನ ಪದಕೊಟ್ಟಿಗೆ ಮದ್ದಲದರ್ನ ಸಾತ್ ಅಂಚನೆ ಚೆಂಡೆದರ್ನಲ ಒತ್ತು ಸೇರಿಗೆ ಒಂಚಿ ಅಕ್ಕಲಿಗೆ ಬಡಿತಿನ ವ್ಯವಸ್ಥೆ ಮೈಕದ ವ್ಯವಸ್ಥೆ ಮಾತ್ರ ದುಂಬೆ ತಯಾರು ಮಂದಿದ್ದುಪ್ಪೇರು ಅದೇ ಕಡೆ ಪಲ್ನಕನೆ ನನ್ನ ಉಜ್ಜಲ್ದ ಪೊರ್ಲುನು ತೂಕನ ಹೊರತು ಇತ್ತೆ ನಮ್ಮ ತೂಂದುಲ ಕಟೀಲು ಮೇಳದ ಉಜ್ಜಲದ ಪೊರ್ಲು ಈ ಕಟೀಲದ ದೇವಿ ಮಹಾತ್ಮೆ ಆಪನ ಪೊರ್ತುಡು ದೇವಿನ ಬಗೆ ಬಗೆತ ವೈಭವನ ತೂಪುನಂಚಿನ ಪೊರ್ತುಡು ದೇವಿ ರಕ್ಕಸ ಕೆಂಗುಡೇರಿನ ಕೆಳಗಾರೆ ಬೋಡಾದು ಕದಂಬ ಕೌಶಿಕೆ ಅದು ಕುಲುನಂಚಿಂದ ಪೊರ್ತುಡು ಈ ಉಜ್ಜಲನ್ನು ಗಲಸುವೇರು ಕಾಡದ ಬರಿಟ್ ಅಪ್ಪೆ ತೂಂಕಂದ ಉಜ್ಜಲ ಕುಲಿರೋಂಥ ಚಿತ್ರನನ್ನು ಈ ಉಜ್ಜಲ್ಡು ಆ ದೇವಿ ಪಾತ್ರಧಾರಿ ಏರು ಮಲ್ಪೇರ ಆ ಕುಲುದು ಆ ಉಜ್ಜಲನ ತೂಂಕೊಂಡು ಆ ದೃಶ್ಯನು ಈ ಜನಕ್ಕಳೆದುರು ಕಟ್ಟದು ಕೊಡ್ಪೇರು ತುಲೆ ಬಾರಿ ಪೊರ್ಲುದ ಪುರ್ಪದ ಅಲಂಕಾರ ಮಂತದ್ದು ಆ ಉಜ್ಜಲ ಅಲಂಕಾರ ಅಂತಾರೆ ಬೊಳ್ಳಿದ ಈ ಉಜ್ಜಲ ತೂವೊಂದುಲ್ಲ ನಮ್ಮ ಈ ಒಂದೇನು ಪರಕೆ ರೂಪದ 1310 ಸಂಸ್ಥೆಯರು ಕುರ್ತಿನಂಚಿನ ಈ ಪರಕೆದ ಉಜ್ಜಲ ನಮ್ಮ ಕಣ್ಣೆದುರು ಉಂಡು ಈ ಉಜ್ಜಲದ ಪಿರಾಡು ಒಂಜಿ ರಂಜಾವದ ದೈನ ದಿತ್ತರು ತುಲೆ ಆ ಕಾಡಿಡು ಅಪ್ಪೆ ಕುಲೊಂದೇರು ಪನ್ಪನ ಆ ಒಂಜಿ ಅನುಭವನ ನಮಗೆ ಪರಿಯರಬಾರದು ಆ ಗೆಲ್ಲನ್ನು ಕರ್ತದೀದು ಆ ಕದಂಬ ಕೌಶಿಕೆ ಕದಂಬ ಬನುಟು ಕುಲಿನ ಪುರ್ಲ ಚಿತ್ರಣನು ಈ ಯಕ್ಷಗಾನಡು ಈತ ಮಾತ್ರ ವ್ಯವಸ್ಥೆಯನ್ನು ಆ ಬೇಲದ ಕುಲಮಂತ ನಮಗೂ ಕೊಡ್ತಾರೆ
ನಿಕುಲು ತೋಂಡ್ರೆ ಯಕ್ಷಗಾನ ಶುರುವಾಗ್ದು ಪೂರ್ವ ತಯಾರಿ ಮಲ್ಪ ಒಂದು ಕಲಾವಿದರು ಮಾತ ಚೌಕಿಗೆ ಬೈದೇರಿ ಆ ಕಲಕನ ವೇಷದಾದಕ್ಲಿಗೆ ನಿಗಂತಾತ್ನವೇನು ಮಾತ ತಯಾರು ಮನಪಚ್ಚಿದ ಬಣ್ಣ ಪಾಡಿನ ಬೇಲೆಡು ಕಲಾವಿದರು ಮಾತಿರಲ್ಲ ಬೆಣೊಂದಿಲ್ಲೇರು ಮುಲ್ಪ ನಿಕುಲು ಯಕ್ಷಗಾನ ಶುರುವಾನಾಗ ನಿತ್ಯ ವೇಷ ಮುಖ್ಯ ಸ್ತ್ರೀ ವೇಷದಾದ ಒಂದು ಪಂಪನಮ್ಮ ಐಕ್ ಬೋಡಿತ್ತಿನಂಚಿಂದ ತಯಾರಿನೂ ಮಕ್ಕಳು ಮಾತ ಈ ಕಲಾವಿದರು ಮಂತೊಂದಿಲ್ಲೇರು ಓನೆಗೆ ಬಣ್ಣ ಪಾಡೊಂದು ಅಂಚನೆ ಆ ವೇಷ ಚಿತ್ರಣ ಮಂತೊಂದು ಕೆಲವೇ ಪೊರ್ತುಡು ಅಕ್ಕುಲು ರಂಗಗ ಪೋಪುನಂಚಿನ ಪೊರ್ಲುಲ್ಲ ನಮ್ಮದು ಬೇರೆ ಉಲ್ಲ ಐತೊಟ್ಟಿಗೆ ದೇವಮಟ್ಟಿನ ಸುರುಬರ್ಪನಂಚಿಂದ ಈಶ್ವರ ಅದು ಪಡೆದ ತ್ರಿಮೂರ್ತಿಲೇನ ಅದು ಪಡೆದ ನಮಾಲಿನಿನ ಮಾತ್ರ ಪಾತ್ರದ ತಯಾರಿ ನಡ್ಕೊಂಡು ನಿಕುಲಿತ ತುಯಾರು ಚೆಂಡೆ ಮದ್ದಲೆ ಚಕ್ರತಾಲ ಸೇರ್ದು ಅಕ್ಕಲ್ನ ಒಂಜಿ ಪ್ರದರ್ಶನ ದಯಮಂತೇರು ಪಂಡ ಈತ ನನ್ನ ಕೆಲವೇ ಪೊರ್ತುಡು ದೇವರನ ಪೂಜೆ ಅದು ಯಕ್ಷಗಾನ ಶುರುವಾಪನ ಪನ್ಪನ ಸುತ್ತತ್ತಿನಕ್ಲೆ ಗೊತ್ತಾರೆ ಬೋಡಾದು ಈ ಒಂಜಿ ಸೂಚನೆದ ರೂಪೋಡು ಈ ಒಂಜಿ ಸೇವೆನ ಅಕ್ಕಲು ಮಂತು ಪೋಯರು ನನ್ನ ಒಂತೆ ಪೊರ್ತುಡು ಬ್ಯಾಂಡ್ ಬಲಗದ ಕುದಾದ ಬೈದಾರ ಅಕ್ಕುಲು ಒಂತೆ ಪೊರ್ತು ಆ ಸೇವೆನ ಮಂತದ್ದು ಜನಕ್ಲೇನೆ ಮುಟ್ಟ ಸೇವನೆ ಪ್ರಯತ್ನ ಮಾಡ್ಪೇರು ಇದು ಬೊಕ್ಕ ದೇವರನ ಚೌಕಿ ಪೂಜೆ ನಡಪುನು ಅವೇನು ಮಾತ ನಿಕ್ಲಿಕ್ಕೆ ತೂಪನ ಪ್ರಯತ್ನ ಯಾರು ಮಾಡ್ತಾರೆ. ಇನಿತೆಗೆ ನಿಕುಲು ಯಕ್ಷಗಾನದ ಪೊರ್ಲ ಪೊಲಿಕೆನ್ ರಂಗಸ್ಥಳದ ಪಿರೋಡು ವಾರಿತ್ರ ನಡಪುರ ತುಯ್ಯಾರು ನನದ ಎಗ್ಗೇಡಿ ನನಾತು ತುಣದ ಒಂಜಾತಿ ವಿಚಾರನ ಪದಂದ ವಿ4 ಯಾನ್ ಕುಡೋರ ಬರ್ಪೆ ಅತ್ತಿನ ತೋಂದ ವಿ4 ನ್ಯೂಸ್ ನಮಸ್ಕಾರ.